ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ഞാൻ അക്ഷത. ಸೊ ಯಾನಿನಿ ಮಲ್ಪೆ ಬೀಚಿಡುಲ್ಲೆ ದಾಯೆ ಮಲ್ಪೆ ಬೀಚಿಗೆ ಬೈದ ಪಂಡ ಯಾನಿನಿ 150 ಫುಡ್ ಚಾಲೆಂಜ್ ಮಾಲ್ತೊಂದುಲ್ಲೆ. ಐ ಹೋಪ್ ನಿಕ್ಲೆಗೊಂದು ವಿಡಿಯೋ ಇಷ್ಟಪಟ್ಟು ಬಂದೆ ಅಂಚನೆ ಏರ್ ಮತ್ತು ಒಂದು ಚಾನಲ್ ಹೊಸತ್ತು ಒಂದುಲ್ಲೆರ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪೆ. ಸೊ ಬಲೆ ಪೋಯ್ ಸೊ ಫಸ್ಟ್ ನಾನು 150 30 ರೂಪೀಸ್ ಮ್ಯಾಂಗೋ ಸ್ಲೈಸ್ ಗೆತ್ತೇನೆ. ಒಂದಿತ ಮತ್ತು ಸಾಲ್ಟ್ ಬೇಕಾ ಚಿಲ್ಲಿ ಪೌಡರ್ ಪಾಡ್ದು ಕೊಡ್ತೇವೆ. ಸೊ ಇತ್ತೆ ಎನ್ನಡ 120 ಉಂಡತ್ತೆ ಐಟಿಯನ್ನು 40 ರೂಪೀಸ್ ಚರ್ಮುರಿಗೆ ತನ್ನೆ. ಇತ್ತೆ ಎನ್ನಡ 80 ರೂಪೀಸ್ ಉಂಡತೆ ಐಟಿಯನ್ನು 40 ರೂಪೀಸ್ ಗೋಲಗೆ ತನ್ನೆ. ಸೊ ಏನಡ ಇತ್ತೆ ಬ್ಯಾಲೆನ್ಸ್ ಇಪ್ಪುನೆ 40 ರೂಪೀಸ್. ಸೊ ಅಂಚದು ನನ್ನ ಫೇವ್ರೇಟ್ ಪಾನಿಪುರಿಗೆ ಗೆತನೆ. ಇಡೆಗೆ ಎನ್ನ 150 ಫುಡ್ ಚಾಲೆಂಜ್ ಕಂಪ್ಲೀಟ್ ಆಂಡಿ ಆ್ಯಂಡ್ ಅದು ಪುರಗೆ ತಂದು ಬಂದಿದ್ದು 40 ರೂಪೀಸ್ ಪಾನಿಪುರಿ ಚಾನ್ಪುರಿ ಆ್ಯಂಡ್ ಗೋಲಾ ಆ್ಯಂಡ್ 30 ರೂಪೀಸ್ ಮ್ಯಾಂಗೋ ಸ್ಲೈಸ್. ಆ್ಯಕ್ಚುಲಿ ಇಂಚ ವೀಡಿಯೋ ಮಲ್ಪುನ ಪ್ಲ್ಯಾನ್ ಹಿಡಿತಿದ್ದೆ ಇನ್ನು ಒಂಚೂರು ಪ್ಲ್ಯಾನ್ ಬೇತೈತೆ ಅಂಚ ಪಂಡ ಶಾಪ್ದ ಇಂಟ್ರೊಡಕ್ಷನ್ ಮತ್ತು ಕೊಡ್ದು ವೀಡಿಯೋ ಮಲ್ಪುಗ ಬಂದು ಬಟ್ ಅಂಚ ಮಲ್ಪರಿಗೆ ಆಯ್ಚಿದ ಪಂಡ ಏನೊಂಜಿ ಬೀಚ್ ರೀಚ್ ಆನಾಗ ಮಸ್ತ್ ಲೇಟ್ ಆಂಡ್ ಬಕ್ಕ
ಮಸ್ತ್ ಪಂಡ ಮಸ್ತ್ ಜನ ಇತ್ತೆರ್ ಮೂಲು. ಸೊ ಅಂಚ ವೀಡಿಯೋ ಮಲ್ಪೆರೆಗ ಆಜಿ. ಸೊ ತೂಕ ನೆಕ್ಸ್ಟ್ ವೀಡಿಯೋಡು ಅಂಚ ಮಲ್ಪೆರೆಗ. ಸೊ ನಿಕ್ಲೆಗೊಂದು ವೀಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪೆನ್. ಸೊ ಕುಡೊಂಜಿ ವೀಡಿಯೋ ತಿಕ್ಕಗ ಬಾಯ್ ಬಾಯ್, ಟೇಕ್ ಕೇರ್, ಸಲ್ಮೆಲು.